ಮಾತ್ರೆಗಳು ಸೊಲ್ಮೇಲು ಸಂತೋಷ್ ಟು ಸ್ಟಾರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಒಂದು ನಾಟಕ ಬಲೆಬುಲಿ ಪಲೆ ಸಲ್ನಾಲೆತ ಈ ಸಂಚಿಕೆಗಳನ್ನು ಮಾತೆರೆಲ್ಲ ಅರ್ತಿ ಪಿಡ್ತಿದಾರಣಿಗೆದ ಓಡಾಡಿದ ಕೊರೊಂದಲ್ಲಿ ಈ ಒಂದು ಲೇಸಿಗೆ ಮಲ್ಲ ಮಟ್ಟದ ಸಹಕಾರ ಸಂತೋಷ್ ಟು ಸ್ಟಾರೈಸ್ ಭದ್ರಾವತಿ ದಂಡ ಬಲದಿಂಜಾದರೆ ಏಷ್ಯಾದ ನಂಬರ್ 1 ಪೇಂಟ್ ವನ್ನು ಚಿತ್ತಿನ HL ಮೆಪ್ಪನ ಚಿತ್ತಿನ ನಿಪಾನ್ ಪೇಂಟ್ ಅಂಚನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಆಯ್ತಾ ಒಟ್ಟುಗು ರೋಹನ್ ಕಾರ್ಪೊರೇಷನ್ ಮರ್ಗಿಲ್ದ ಸಹಕಾರ ಉಂಡು ಅಮೃತ್ ನೋನಿ BA ಪ್ಲೈವುಡ್ ಯಮುನಾ ಆಶಾ ಸಿಟಿ ಸೀಟೆಡ್ ಡೆವಲಪರ್ಸ್ ರಿಚ್ ರೂಟ್ ಹೇರ್ ಆಯಿಲ್ BA ಪ್ಲೈವುಡ್ ಅಂಚನೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತದ ಕಲಿಗೆ ಸೋಲ್ಮೆನ್ ಪನ್ನೊಂದು ಇನಿತ ಪಂತರು ಸುರ್ಮಾಲ್ಪನ ಚಿತ್ತನ ಪೊರ್ತರು ಕಲಾವಿದರ ಜಪ್ಪನ ಚಿತ್ತನ ಪೊರ್ತರು ಅಕಲ್ಲ ಕಲೆತ್ತ ಬಿಲೆನ ತೆರೆಯೊಂದು ಅಕಲ ಕಲಾ ಚಾತುರ್ಪನ್ ತೆರೆಯೊಂದು ತೀರ್ಪುಗಾರನ ಪೀಠಡು ಓಲಗಾತೇರು ಮೂರ್ತಾತೇರು ನಮ್ಮ ತುಳು ರಂಗಭೂಮಿ ಅಂಚನೆ ಸಿನಿಮಾ ಲೋಕಗು ಪೊಸೊತ್ತೊಂಜಿ ಸಾದಿನ ತೋಜಾದಿನ ಚಿತ್ತಿನ ಪುಗಾರ್ತದ ರಂಗ ನಿರ್ದೇಶಕರು ಕಲಾ ಸಂಗಮದ ಗುರುಕಾರ್ಲನ ಚಿತ್ರಣ ವಿಜಯಕುಮಾರ್ ಕೊಡಿಯಾಲ್ ಬೆಲ್ರುಲ್ರೆ ಅಂಚನೆ ತೆಲಿಕೆದ ಬಳ್ಳಿ ಲಾಯನ್ ಡಾಕ್ಟರ್ ದೇವದಾಸ್ ಕಾಪಿ ಕಾಡ್ರುಲ್ಲೇರು ರಡ್ಡು ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆದ ಉಡಾಲ್ಡ್ ಎದುಕೊನ್ನೋದಿಲ್ಲ ಕಲಕ ಜಪರವುಲೇರು ಭಾವನಾ ಕಲಾವಿದೇರು ಉಡುಪಿ ಸಂಗತಿ ದಾದ ಅಂದ ಪಂಡ ನರಮನ್ಯನ ಬದುಕಿಯ ಪರಿಪೂರ್ಣ ಆಪುಂಡು ಒಂದು ಪಂಡ ಅಕಲಿಗೆ ಮದುಮೆಯಾದ ಒಂಜಿ ಸಂತಾನ ಭಾಗ್ಯ ತಿಕ್ಕಿನೆಡ್ದು ಬೊಕ್ಕ ಅಂದು ಕೆಲವರು ಪನ್ಪೇರು ಸಂತಾನ ಇಜ್ಜಾಂಜಿನ ಕೊಂಜಿ ರೀತಿದ ಬೇನೆಡು ಉಪ್ಪೇರು ಕೆಲವು ಸರ್ತಿ ಇತ್ತಿನ ಸಂತಾನೆಲ್ಲ ಕರಿದು ಬಂಡ ಕೊಡೊಂಜಿ ನಮ್ಮನದ ಬೇನೆ ಅವು ಎಂಚಿನೆಲ್ಲ ಪಡು ಜಾನಪದ ಸಾಹಿತ್ಯ ಎಲ್ಲ ಪನ್ಪುಡು ಕೂಸು ಇದ್ದ ಮನೆಗೆ ಬೀಸಣಿಕೆ ಯಾತಾಕ ಕೂಸು ಕಂದವ ಒಳ ಹೊರಗೆ ಆಡಿದಾರ ಬೀಸಣಿಕೆ ಗಾಳಿ ಸುಳಿದಾವ ಲೆಕ್ಕನೆ ಒಂಜಿ ಜೋಕುಲು ಇಲ್ಲಡು ನಲ್ತೊಂತನ ತೆಲ್ತೊಂತನ ಐತ ಪೊರ್ಲೆ ಬೇತೆ ಈ ಜೋಕುಲು ಇಜ್ಜಾನಿನ ಕಲ ಕತೆದಾದ ಎತೆದಾದ ವ್ಯತೆದಾದ ಒಂದೇನು ಪೂರ ತೇರಿಪಾರ ಬರುವಲ್ಲರೆ ಭಾವನಾ ಕಲಾವಿದರು ಉಡುಪಿ ಈ ರೀತಿ ಬೇಗ ಆಫೀಸ್ ಬಿದ್ದಾಡ್ದಾಂಡ ಇದಾದಂಡಿತ್ತೆ ಅತ್ತ ಈ ರೀತಿ ಬೇಗ ಪೋಪರ್ ಬಂದ್ ಗೊತ್ತಿತ್ತಂಡ ಬಾಲೆ ನಿರ್ನೊಟ್ಟಿಗೆ ಕಡೆ ಬಿಡ್ದ್ವಿ ಅತ್ತಾನು ಇತ್ತೆ ಬಾಲೆ ಶಾಲೆ ಹೋದಾಂಡ ಹಾ ಬಾಲೆ ಆಮುಂಡಲತ್ತ ಆಮುಂಡಲು ಅಲ್ಲ ಹೋಮ್ ವರ್ಕ್ ಅಂಡ್ ಹೊರದಿನ ತಿಂಡಿ ಇತ್ತನತ್ತೆ ಅವೇನಲ್ಲ ಬ್ಯಾಗ್ ಪಾಡ್ದೆ ಕಡಪುಡಿಯಾನ ಬೈ ಇಂದೇ ಇರ್ ತಿಂಡಿ ತಿಂಡಾರ
ಯಾನ್ ಪೋನ ಹೋಟೆಲ್ ಮಿಂತಿನ ಪಾ ಹೋಟೆಲ್ ಪೂರ ಬುಡ್ಚಿ ಬಕ್ಕಲ ಹೊಟ್ಟೆ ಬಂಜಿ ಮಲ್ಲಾಪುಂಡು ಏ ಇನ್ನನೆ ಮಕ್ಕಳು ಜಾಸ್ತಿ ಅವು ಗ್ಯಾಸ್ಟಿಕ್ ಇದೆಯಾ ಗ್ಯಾಸ್ಟಿಕ್ ಅತ್ತು ಇರ್ ತಿಂಡಿ ತಿನ್ನಿಲ್ಲ ಬಾಲೆ ಉಲೈ ಏ ಹೆಂಗೆ ತಾಡ ನಾನು ಬರ್ಪೇನು ಇದೆ ಬಯ್ಯಾಗ ಬನ್ನಾಗ ಬಾಲೆಲ್ಲ ತಂದು ಬಾಲೆ ಖಂಡಿತ ಯಾನೇ ಲೆತಾರ್ಪೆ ಬನ್ನಗ ಅಲ್ಲ ಯೂನಿಫಾರ್ಮ್ ಪೊಲ್ಲರೆ ಕೊಡ್ತೆ ಅವೇನೊಂಜಿ ಪತ್ತೊಂದು ಬಲೆ ಅವೆಲ್ಲ ಯಾನೇ ಕಂತ ಪಕ್ಕ ಬುಕ್ಸ್ ದಾದನ ಖಾಲಿ ಆತನ ಪಂತೋಲು ಪೆನ್ಸಿಲ್ ಇಜ್ಜಿಗೆ ರಬ್ಬರ್ಲ ಖಾಲಿ ಆತನ ಪಂದಿತ್ತೋಲು ಬಕ್ಕ ಅಲ್ಲ ಕಾವ್ಯ ಉಲ್ಲತ್ತೆ ಅಲ್ಲಡ ವಾಟರ್ ಬಾಟಲ್ ತೂತಲ್ಗೆ ಅವೆಲ್ಲ ಬೋರ್ಡ್ ಬಂದಿತ್ತು ಈರ್ ಮೂಲ್ಕೋದೊಂದಾದ ಮಲ್ಪುನು ಬೊಕ್ಕ ದಾದ ಮಾರಿದೆ ನಮ್ಮ ಮದ್ನದ ಪೂರ್ತಿ ಸಮೇತ ಈ ನಮ್ದಲ್ಲಿ ಇಷ್ಟ ಮಸ್ತ್ ಜನ ಅಂದು ನೇ ಯಾನ್ ಪೂರಲ್ಲ ಮಲ್ಪ ಎನ್ನಲ್ಲ ಬಾಲತೆ ಹೆಂಗ್ ಗೊತ್ತುಂಡು ಯಾನ್ ಬರ್ಪ ಹೌ ಇನ್ನೆ ಬಯ್ಯಾಗ ನೆನಪು ಬಾಲೆಲ್ಲ ಬರ್ಪಿನ ಆವು ಮಾರದೆ ಖಂಡಿತ ಯಾನೇ ಲೆತ್ತಂಬ ಬರ್ಪ ಹಾವ್ ಹಾವ್ ಬಾಯ್ ಹಾ ಓ ದೇವರೇ ಗೊಬ್ಬುನ ಸಾಮಾನು ಪೂರ ಮೂಲೆ ದಿತ್ತೋಲ್ ಹಲಗೊಂಜಿ ಉಲೆ ದಿಯರೆಗ್ಲ ಅಪ್ಪುಜಿ ಪೂರ ಬೇಲೆ ಯಾನೆ ಮಲ್ಪೊಡು ಇಲ್ಲಡ್ ಜೋಕುಲಿತ್ತನೆ ಇಂಚನೆ ಆತ ಬಾಬು ಶಾಲೆ ಹಿಡಿದು ಬರ್ತಾರೆ ಪಪ್ಪಲೆ ತಂದು ಬೈಜರಾ ಆರೆಡ ಪನ್ಪಿನೊಂಜಿ ಆರು ಮಲ್ಪುನೊಂಜಿ ಬಲೆ ಬರಡಿ ನಿಲ್ಲಾಗ ಅರೆ ಕಲ್ಪ ವ್ಯಾನ್ ಬಾಬು ಬಾಬು ಶಾಲೆಡ್ ಪಾಠ ಪೂರ ಸರಿಯಾಗಿ ಕೇಂಡರಾ ಬ್ಯಾಗ ಕೊರ್ಲಿ ಹೋಮ್ವರ್ಕ್ ಪೂರ ಮಲ್ದರೆ ವಾ ಎನ್ನ ಬಾಲೆ ಗುಡ್ಡು ಕೊಡ್ತೀರಾ ನೆಕ್ಸ್ಟ್ ಟೈಮ್ ಇರಿಗೆ ವೆರಿ ಗುಡ್ ತಿಕ್ಕೊಡವೆ ಬಾಬು ಹಿಂಗೆ ಒಂದು ಪುರದಾದೆ ಕುಂಟುಡು ಪುರ ಮಣ್ಣಾತೀನಿ ಇರು ಉಲೈಪೋದು ಟ್ಯೂಷನ್ಗೆ ರೆಡಿ ಅಲ್ಲವೇ ಅವು ಕುಂಟುಂಡತ ಅವೇನೇ ಪಡೊಂದು ಪೋಡಿರು ಯಾನಿರಿಗೆ ಸ್ನ್ಯಾಕ್ಸ್ ಪತ್ತೊಂಬರ್ಪೆ ಹಾಂ ಪೋಲಿ ಸ್ವಾತಿ ಅತ್ತಿಯೇ ಇರಿಗೆ ಅಂದಾದ ಬಂತೀನಿ ಬಾಲೆಲ್ಲ ತೊಂದರೆ ಬಂತಿನ ತೇರಡ ಏ ಸಾರಿಯಾ ಹೆಂಗ್ ಕೊಂಚೂರು ಬೇತೆ ಬೇರೆ ಆತನಿ ಹೆಂಗ್ ಅಂದ್ ಇರಿಗೆ ಯಾನ್ ಪಂಟಿನ ಒಂಜಿನ ನೆನಪುಪ್ಪುಜಿ ಸಾರಿ ಪನ್ಯತ ದಾದ ಸಾರಿ ಬಾಲೆ ಒರ್ತೆ ಬತ್ತಲ್ಲ ಸಾರಿ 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 ಸಾರಿಗೆ ಅತ್ತಿಯೇ ಬಾಲೆಗಿನಿ ಗುಡ್ಡು ಕೊಡ್ತೇರಿಯೇ ಹೇ ಬಾಲೆ ಗುಡ್ಡು ಕೊಡ್ತಾರ ಬಾಲೆ ಗುಡ್ಡು ದಾಯ ಕೊಡ್ತೀನಿ ಬನ್ ದಾಯಿಗ್ ಬಾಲೆದ ಪಪ್ಪ ಯಾನ್ ಗುಡ್ಡತ ಐಕ್ ಬಾಲೆಗ್ಲ ಗುಡ್ ಅಂದ್ ಈರು ಗುಡ್ಡು ಯಾನ್ ಬೂಸು ಏ ಯಾನೇ ಪಂಡ ಲಂಚ ಬಂದ ನಿಕ್ ನಾನು ಬೂಸನ್ ಬಂತೆ ನಾನು ಬಕ ಈ ಜಿಯಾ ಹಿಂದೆ ನಮ್ಮ ಬಾಲೆ ಯಾನ್ ಎನ್ನಿ ಲೆಕ್ಕನೆ ಮಲ್ಲ ಡಾಕ್ಟರ್ ಅಪ್ಪಲತೆ ಹೇ ಸತಿ ಖಂಡಿತ ಈ ಎಣ್ಣೆ ಲೆಕ್ಕನೆ ನಮ್ಮ ಬಾಲೆ ಮಲ್ಲ ಡಾಕ್ಟರ್ ಅಪ್ಪಲು ಅದೇ ಎಂಕ್ಲ ಅವೇ ಕಣ್ಣೆತ್ತಂಡಿ ಯಾನ್ ಕಲ್ತದ ಡಾಕ್ಟರ್ ಅವಡು ಬಂದು ಎಂದಿತ್ತೆ ಹಂಡ ಅವ ಆತಜಿ ಇತ್ತೆ ನಮ್ಮ ಬಾಲೆಲ್ಲ ಡಾಕ್ಟರ್ ಅವಡು ಬಂದು ಮಸ್ತ್ ಕಣ ಕಟ್ಟಿದೆ ಅಲ್ಲಿ ಮಲ್ಲ ಡಾಕ್ಟರ್ ಆದದು ಮೂಲಂಜಿ ಮಲ್ಲ ಹಾಸ್ಪಿಟಲ್ ಕಟ್ಟೋಡು ಐಕ್ ಯಾನ್ಲ ಇರ್ಲ ಪೋಡು ಎಂಕಲಿಗಾಲು ಮಾತ್ರೆ ಕೊರಡಿಯೇ ಏನ ಪಾತಿರ್ವಿ ಅಂದ್ ನಿಕ್ ಮಾತ್ರ ಕೊರಡು ಅవి ತೊಟ್ಟು ನಿಕ್ಕೊಂಜಿ ಇಂಜೆಕ್ಷನ್ಲ ಕೊರಡು ಇರ್ನೊಂಜಿ ಆಪಲ ಸ್ವಾತಿ. ಎತ್ತಿನವೆ ಇನ್ನು ಆಸದ ಲೆಕ್ಕನೆ ನಮ್ಮ ಬಾಲೆ ಮಸ್ತ್ ಮಲ್ಲ ಎತ್ತರು ಬೆಲೆಯೋರು ಅಂಚನೆ 4 ಜನಕ್ಕೆ ಎಡ್ಡ ಉಪಕಾರ ಲೆಕ್ಕ ಬದುಕೋರು ಆ ನಂಬಿಕೆ ಹೆಂಗುಂಡ್ಯ ದಯಪಂಡ ದೇವರಲ್ಲಿ ಇರ್ತಲ್ಲ ನಮ್ಮ ಕಡೆ ಖಂಡಿತ ಬಿಡ್ಬಿದ್ದಾರ ಅನ್ಪಿನ ನಂಬಿಕೆ ಅಂದಿ ಎಂಕ್ ಈರೊಂಜಿ ಎನ್ನೊಟ್ಟುಡಿಗಿತ್ತಂಡ ಎಂಕ್ ಮಾತಲ ಎತ್ತಿ ಲೆಕ್ಕನೆ ಖಂಡಿತ ಸಾತಿ ಯಾನ್ ನಿನ್ನೊಟ್ಟಿಗೂ ಏ ಪಗುಲಲ್ಲ ಓಡಿಪೋಯಲಾಲ ಯಾಪಲ ಇಂಚನೆ ದಾದಾಂಡ ತಿಂಡಿ ಕೊನ ಗೊರಂಡ ತಿಂದ್ರೆಗ ಅಪ್ಪುಜಿ ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಬಣ್ಣ ಗೊಬ್ಬ ಒಂದೇ ಪೋಲು ಒಂಜಿ ಪಂಡಿನ ಬೇಲೆ ಮಲ್ಪರ ಅಪ್ಪುನಾಲೆಗ ತಿನ್ಪಿನ ಪಂಡ ಅಪ್ಪುಜಿ ಅಮ್ಮೆ ಇಂದೆ ಬಾಲಿನ ಮಿನ ಪಿದೆ ತೂಯರ ಇರು ಅತ್ತ ಅಲೆಗ್ ತೂಲೆಗೆ ತಿನ್ಪಿನ ಪಂಡ ಅಪ್ಪುಜಿ ಕಾಂಡ ಹಿಡ್ದು ಬಯ್ಯ ಮುಟ್ಟ ಬಣ್ಣ ಗೊಬ್ಬ ಒಂದು ಪೋಲು ಒಂಜಿ ಬಂಜಿ ತಿಂಜಿಡ ಆಪುಂಡ ಸ್ವಾತಿ ಒಡೆಗೆ ಎನರ್ಜಿ ಬರ್ಪುಂಡಾಲೆಗ ಇತ್ತೆ ತೂಲೆ ಅದ್ ಬೇತೆ ಜೋಕ್ಲೇನ್ ಬರ್ತ
ನಂಗೆ ಜೋಕುಲು ಆಪುಜಿ ಸ್ವಾತಿ ನಿನ್ನ ಗರ್ಭಕೋಶ ಕಲೆತ್ತಿದೀಯಾ ಸ್ವಾತಿ 16 ವರ್ಷದಿಂಚಿ ಈ ಒಂದೇ ಭ್ರಮಿಟ್ಟು ಬದುಕೊಂದಿಲ್ಲ ಸ್ವಾತಿ ನಂಗೆ ಜೋಕುಲ ಆಪುಜಿಯ ದಯ ಮಲ್ತದು ವರ ಭ್ರಮಿಡ್ ತಿಪ್ಪಿದಾಯ ಬಾಲಾಯಿ ಭ್ರಮೆ ಹತ್ತಿ ಎನ್ನ ಎಂಕ್ ಬಾಲೆ ಉಂಡು ಬಾಲೆ ಯಾನ್ ಬಾಲೆ ದೊಡ್ಡ ಗೊಬ್ಬುದೆ ಆಳ ಈತಿ ಎತ್ತರ ಆತಲು ಅಲ್ಲಿಗ್ಯಾನ ಯೂನಿಫಾರ್ಮ್ ಪೂರ ಪಾಡ್ದು ಶಾಲೆ ಕಡ ಬಿಡ್ದೆ ಭ್ರಮೆ ಇರೇಗ ಇರಡ ಯೂನಿಫಾರ್ಮ್ ಬತ್ತ ಬರೆ ಬಂಡ ಯೂನಿಫಾರ್ಮ್ ಬತ್ತ ಬೈಜರ್ ಪುಸ್ತಕಲ ಬತ್ತ ಬೈಜರ್ ಭ್ರಮೆ ಇರೇಗ ಈರ್ ಭ್ರಮೆ ಟುಪ್ಪುನು ಎಂಕ್ ಭ್ರಮೆ ಯಾನ್ ಎಂಕ್ ಬಾಲೆ ಉಂಡು ಅಣ್ಣ ಅಣ್ಣ ಈರಂಡಲ ಪನ್ಲೆ ಅಣ್ಣ ಆರ್ತಲೆ ಎಂಕ್ ಬಾಲೆನೆ ಇಜ್ಜಿ ಬಂದು ಬಂದುಲ್ಲೇರು ಏನು ಬಾಳೆ ನೀರು ತೂತರತ್ತೆ ಹನಿ ಹನಿ ಬರ್ತಡೆ ದಾನಿ ಈರ್ ಬಾಲೆ ಗಿಫ್ಟ್ ಬರೋ ಕೊಡ್ತಾರೆ ಈರ್ ತೂತಾರೆ ಅಣ್ಣ ಬಾಲೆ ಅಮ್ಮೆ ನೀರು ತೂತಿದ್ದಾರೆ ಈರ್ ತೂತಾರ ಅರೆಡ ಬನ್ಲೆ ಅಣ್ಣ ಎನ್ನ ಗರ್ಭಕೋಶ ದೇದು ಜರೆಕ್ಕ ಬಾಲೆ ಉಂಟು ಬಂದು ಬಲ್ಲಣ್ಣ ಎನ್ನ ಬಾಲೆ ದೊಟ್ಟಗು ಯಾನ್ ಮುಲ್ಪ ಬರೋ ಗೊಬ್ಬದೆ ಮುಲ್ಪನೆ ಯಾನು ವನಸು ಮಲ್ಪದೆ ಮೂಲ್ ಬರೋ ಗೊಬ್ಬದೆ ಅಲ್ಲಿ ನೊಟ್ಟಗು ಅವೆಂಚ ಬಾಲೆ ಹೆಜ್ಜಿ ಬಂದು ಬಂದ್ಪೇರು ಯಾನ್ ನಂಬುಜಿ ಭ್ರಮೆ ಹತ್ತು ಎನ್ನ ಬಾಲೆ ಸ್ವಾತಿ ಮುಳ್ತಲ್ಲ ಎಂಡ ನಂಬಿಕೆ ಜೋಕುಲು ಆಪುಜಿ ಸ್ವಾತಿ నీకు అడ్డసలు అబర్షన్ అతి ఐకి నిన్న గర్భకోశ తెప్పోడాను ఈ బూడ్స్ అతి ఈ బూడ్ ఇంటి బోల్ పరవల్లి ఏನಾರು ತ್ವರ ಪೂಜ್ಯ ಪ್ಲೀಸ್ ಇಂಚು ಬಲ್ ಪರವಲ್ಲಿ ನಿನ್ನ ಆರೋಗ್ಯ ಎಲ್ಲ ಸರಿ ಇಜ್ಜು ಸ್ವಾತಿ ಬಲ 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 ಆವು ಬಲ తీయనయా ఎన్న జీవన తీయనా ఇంచు మల్పుడు ಗೊತ್ತಾവുന്നു ರಾಜು ರಾಜು అని ಆಸ್ಪತ್ರೆ ಡಾಕ್ಟರ್ಗೆ ಎಂಡೇರಿ ನಿಕ್ಕ ಬಾಲೆ ಬೋಡ ಅತ ಬುಡೇದಿ ಬೋಡ ಅಂದು ಎಂಕೆ ನಮ್ಮ ಬುಡೇದಿ ಮುಖ್ಯ ഞാനല്ലേ മുഴുത്ത് ബതുക്കുച്ചു രാജോ എങ്ങനെ അത്താതെ മൽപ്പൊടി നിൽക്കൊച്ച ಪ್ರಸಾದ್ ಗುಳಿ ಪುಚ್ಚಿ ಪ್ರಸಾದ್ ಗುಳಿ ಪುಚ್ಚಿ ನಿನ್ನ ಕಣ್ಣ ನೀರು ತೂದು ಎಂಕ್ ಸಾಕಾತಂದು ಪ್ರಸಾದ್ ಈ ಎಂಚೆ ಬುಲಿಪಿನವನೆಂದ ತೂರೆ ಆಪುಜಿ ಪ್ರಸಾದ್ ಪ್ರಸಾದ್ ನಿನ್ನ ಮೋಕೆದ ದೋಸ್ತಿ ಯಾನುಲ್ಲ ಈ ನನ್ನ ಯಾಪಲ ಕಣ್ಣು ಪಾಡ್ರೆ ಬಲ್ಲಿ ಪ್ರಸಾದ್ ಕಣ್ಣು ಪಾಡ್ರೆ ಬಲ್ಲಿ ಎನ್ನ ಜೀವ ಕೊಡ್ದಾಂಡ್ಲ ನಿಕ್ಲಿರೋ ಖುಷಿ ಟಿಪ್ಪಲಕ ಯಾಂತು ಒಮ್ಮೆ ಪ್ರಸಾದ್ ಯಾಂತು ಒಮ್ಮೆ ಪ್ರಸಾದ್ ನಿಕಲಿರೋ ಖುಷಿಗೋಸ್ಕರ ಯಾನೊಂದು ನಿರ್ಧಾರಕ್ಕೆ ಬೈದೆ ರಾಜು ಅಂದು ಪ್ರಸಾದ್ ಯಾನೊಂದು ನಿರ್ಧಾರಕ್ಕೆ ಬೈದೆ ಹೀಲ ಅತ್ತಿಗೆಲ್ಲ ಖುಷಿ ತಿಪ್ಪಡು
ನಿನ್ನ ಮೋಕೆದ ದೋಸ್ತಿ ಪರನುಲ್ಲ ನೀಕಿಲ್ ಖುಷಿ ಪಡು ಯಾನೊಂಜಿ ನಿರ್ಧಾರಕ್ಕೆ ಬೈದೆ. ಪ್ರಸಾದ್ ಪ್ರಸಾದ್ ರಾಜು ಬಾಲೆ ಏ ಬಾಲೆ ಏನಯ್ಯ ಬಾಲೆ ನಿನ್ನ ಬಾಲೆ ಪ್ರಸಾದ್. ದಾದಾ ದೋಸ್ತಿ ಬಂದು ಇಲ್ಲ ಮಕ್ಕ ನಾನು ಪ್ರಸಾದ್ ಮಾಡ್ತಾನ ಹೆಚ್ಚಿ ಪ್ರಸಾದ್ ಒಂದು ನಿನ್ನನೇ ಬಾಲೆ. ದಾದಾ ಮನ್ಪಯ್ಯ ಒಂದು ಎನ್ನ ಬಾಲೆನ ಒಂದು ನನ್ನರ್ದು ಬೊಕ್ಕ ನಿನ್ನನೆ ಬಾಲೆ. ಏ ದಾದ ಬನ್ನೋದಿಲ್ಲ ಪ್ರಸಾದ್. ಏ ರಾಜು ಪ್ರಸಾದ್ ನೀಕ್ ದಾಯ ಗೊತ್ತಾ ಬುಜಿ ಯಾನ್ ಓಲ್ ಬೇಲೆ ಇಪ್ಪುನು ಹಾಸ್ಪಿಟಲ್ ತಾ ಚಿತ್ತಿನ ಬಾಲೆನ್ ಪೂರ ತಾಂಕರ ಒಂದೆ ಅವೇ ತಪ್ಪೆಡ್ಲು ಬುಡ್ದು ಬೋಪೇರು ಅಂಚ ಒಂದು ಬಾಲೆಲ್ಲ ಬುಡ್ದು ಬೋತಿನ ವಿಷಯ ಎಂಕ್ ತೆರೀಂಡು ಅಂಚ ಏನು ನಾ ಹಾಸ್ಪಿಟಲ್ದಾಗೆಲ್ಲ ಪೂರ ಪಾತಿರ್ದು ಈ ಬಾಲೆನ ಎಂಕೆ ಕೊರ್ಲಿ ಯಾನೆ ದತ್ತುಗೆ ತಮ್ಮ ಬಂಡೆ ಆನೆಗೆ ಈ ಬಾಲದ ಮಾರ್ನಿಂಗ್ ತೋನಗ ಅತ್ತಿಗೆ ನಮಗ ನಿಂದ ಮಾರ್ನಿಂಗ್ ನೆನಪಾಯಿನಿ ಅಂಚ ಈ ಬಾಲೆ ನಿಗ್ಲಿ ಪೊರ್ಲು ಟಾಂಗ್ ಕೊರ್ಪಂಡದು ಯಾನ್ ಈ ಬಾಲೆನ ಇಡೇ ಕಂತಿನ ಪ್ರಸದ್ ಇನ್ನಿಡ್ದು ಬೊಕ್ಕ ಈ ಬಾಲೆ ನಿಕ್ಕಲ್ನವೇ ರಾಜು ಒಂದು ಎಂಗ್ಲ ಬಾಲನ ಅಂದ್ ಪ್ರಸದ್. ಏ ಏ ಸ್ವಾತಿ ಏ ಸ್ವಾತಿ ಸ್ವಾತಿ ಅಲ್ಲ ಬಾಲ ಸ್ವಾತಿ ಬಾಲಯ್ಯ ಸ್ವಾತಿ ಅಲ್ಲ ಬಾಲ ತುಲಮುಲು ಯಾನ್ ಆ ಭ್ರಮೆ ಹಿಡ್ದು ಬಿದೈ ಬತ್ತಾತ್ ಈರ್ ನನ್ನಲ್ಲ ಆ ಭ್ರಮೆಟೆ ಉಲ್ಲಾರ ಭ್ರಮೆಟ್ ಬಾಲೆ ಬುಲ್ತಿನಲಕ್ಕೆ ಏನೊಂದುಂಟು ಡಾಕ್ಟರ್ ಪಂತೆ ಇರತ್ತ ಎಂಕ್ ಜೋಕುಲ ಆಪುಜಿ ಬಂದು ಏ ಏ ಸ್ವಾತಿ ನಿಜವಾದ್ಲ ಮುಲ್ ಬಾಲ ತುಲಯ್ಯ ಒಂದು ಏರ್ನ ಬಾಲೆ ಅದು ರಾಜು ರಾಜು ಆಸ್ಪತ್ರೆ ಮೇಲೆ ಅಲ್ಪನತ ಅವಳು ಏರ ಅನದ ಚೋಡು ಬಾಲೆ ಕೊರಿಯರ್ಗೆ ಅಯ್ಯೇ ದತ್ತಿಗೆ ತಂದು ಬತ್ತು ನಂಗೆ ಕೊರಿ ದತ್ತು ತಂದು ಅಂದೇಣ್ಣ ಒಂದು ನಮ್ಮನೆ ಬಾಲೆನ ಅಂತೀಯ ಒಂದು ನಮ್ಮನೆ ಬಾಲೆ ನಮ್ಮನೆ ಬಾಲೆನ ಪುರ್ತು ಕಂತಂಡು ಬಾಲೆ ಸುತ್ತ ಗತ್ತಲೆ ಛಾಯೆ ಬೊಬ್ಬೆ ಪಾಡಡಿ ಮುತ್ತು ಬರುವೆ ಗುಮ್ಮಿ
ಕಂತಂಡು ಬಾಲೆ ಸುತ್ತ ಕತ್ತಲೆ ಛಾಯೆ ಬೊಬ್ಬೆ ಪಾಡಡೆ ಮುತ್ತು ಬರುವೆ ಗೊಮ್ಮೆ ಪೊಪ್ಪ ಬರುವೆರು ತೋಲೆ ಬೆತ್ತ ಕನವೆರು ಬಾಲೆ ಸದ್ದು ಮಲ್ಪಡೆ ಚಿನ್ನಿ ದೇವೆರು ಕಿನ್ನಿ ಜೋ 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 ஒண்ணுமே பால ஒண்ணுமே பால ஒண்ணுமே பால ಬಾಲ ಎರೆ ಕೊತ್ತಾ ಬಾಲ ಎರೆ ಕೊತ್ತಾ ಎರೆ ಕೊರ್ತಾ ಬಾಲ ಲೆಪ್ಪಾಯನ್ ಲೆಪ್ಪು ಬಾಲೆ ಏನು ಒಂದು ವೇಳೆ ಕೊಡ್ತೆ ಸರ್, ಒಂದು ವೇಳೆ ಕೊಡ್ತೆ. ರಾಜು ಸರ್ ಮೇಲೆ ದೋಸ್ತಿ ಸರ್, ಅಂಗಡಿ ಹಾಕೊಂದಿಲ್ಲ ಸರ್. ರಾಜು ದಾದಂಡಿಯಾ ಮೆನ್ನ ದೋಸ್ತಿಯಾ ಒಣ್ಣೊಮ್ಮೆ ಬಾಲೆ ಒಣ್ಣೊಮ್ಮೆ ಬಾಲೆ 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 ಬಿಲಾಂಡು ಸರ್, ಬಾಲೆ ಒಲ್ತಾ ಬಾಲೆ ಎಂಗ್ಲಿ ಜೋಕುಲಿ ಜೊತೆ ಅಂಚೆ ದತ್ತಗಂತ ಕೊಡ್ತೀನಿ ಎಂಗ್ಲಿಗೆ. ಆಯೆ ದತ್ತಗೆ ತಂದಿನತ್ತು ಹಾಸ್ಪಿಟಲ್ ಲಕ್ಕೊಂಬೈದಿನಿ ಬಾಲೆದ ಅಪ್ಪೆ ಕಂಪ್ಲೇಂಟ್ ಕೊಡ್ತೀರಿ ನೀವೆಲ್ಲ ಮಿತ್ತು ಇದು ಸರ್ ಇದು ರಾಜು ಪನಿಯ ಈ ದತ್ತಗಂತ ಕೊಡ್ತೀನಿ ಅಂತ. ಪನಿಯ ರಾಜು ರಾಜು ಈ ಪನ್ಯತೆ ಕೂಡ ಬಾಲಿ ನಾನು ದತ್ತಗಂದು ನಿಕ್ಲೆಗಿಂದು ಎಂಗ್ಲ ಬೇನ ತೋರಾಪಜಿಂದು ಆರು ಲಕ್ಕದಿನ ಬಣ್ಣದಿಲ್ಲರೆ ಸತ್ಯವನು దాగించ బల్తిని దాగించ బల్తియా నిఖిలే కాదు, నిఖిలే కాదు ప్రసాద్. ಬಾಲ ಇಜ್ಜಿ ಬಂದದ್ದು ಅತ್ತಿಗೆ ಪ್ರತಿ ಕ್ಷಣಲ ಮಾನಸಿಕ ಹಿಂಸೆ ಪಡೆಯನು ಎನ್ನಡ ತೂರೆ ಆವಂದಿತ್ತು ಜಿ ಪ್ರಸಾದ್, ಎನ್ನಡ ತೂರೆ ಆವಂದಿತ್ತು ಜಿ. ಎಂಕಾಣಿ ಬಾಲನ್ ಕಂಡಿನಾಗ ತಪ್ಪು ಬಂಡದು ಎನ್ನದು ಜಿ ಪ್ರಸಾದ್. ಎಂಕ ನಿಕಲ್ನಿರದ ಮಾಡು ನೆನಪಾಡು ಪ್ರಸಾದ್. ಐಕೆ போடாது ಎಂಕ ದಾದಾಂಡ್ಲ ಮಲ್ಲೇಜಿ ಬಂಡದು ಯಾನ ಬಾಲೆನು ಕಂಡೆಂದು ಬತ್ತೆ ಮಾತು ನಿಕಲ್ನ ಖುಷಿ ಕಾದು ಪ್ರಸಾದ್. ಎನ್ನ ಅತ್ತಿಗೆ ತೆಲ್ತೊಂದು ಇಪ್ಪಡು ಪಂಪಿನ ಒಂಜಿ ಒಂಜಿ ಕಾರಣಗೋಸ್ಕರ ಇಂಚಪುರ ಮಲ್ತೆ ಆಡ ಆಡ ಈ ರಡ್ಡು ದಿನಟು ಈಲ ಅತ್ತಿಗೆಲ ಖುಷಿ ತಿನ್ನದು ಯಾಲ ಮಸ್ತ್ ಖುಷಿ ಪಡಿಯ ಪ್ರಸಾದ್. ಆಡೈತೆ ಬಿಸಿ என்ன பால் என்ன பால் ಅಲ್ಲ ಮೇಡಮ್ ఓడే పోతీని మగ అమ్మని పుడుతు పోయారా దూర పోతీని ఓడే పోతీని బాబు హీరోయిన్ పుడుతు అమ్మ పుడిచి బాబు ಹೇರಿಯವು ನಮ್ಮ ಬಾಲಿನ ಪತ್ತೊಂದು ಪೋಂದುಲ್ಲೇರು ಪಾಪ ಅರೆಗ್ಲ ಜೋಕುಲ ಇಜ್ಜದಾನತೆ ಬುಲ್ಪರ್ಚ್ ಅಲೆ ಅಮ್ಮ ಅಮ್ಮ ಬುಲ್ಪೇರ ಬಾಲಿ ಮಗ ಅಲೆ ಅಲೆ ಅಕ್ಕ ಈಚೆ ಕೊರ್ಲೆ ಕೊರ್ಲೇಡು ಯಾನ್ ಸಮಾಧಾನ ಮಾಡ್ಕೊ ಕೊರ್ ಕೊರ್ ಉಜ್ಜು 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 ಬಂಗಾರ ಉಜ್ಜು ಮೋದು ದೋ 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 ಉಜ್ಜು ಆ ಆ ಆ ಆ ಅಮ್ಮ ಬೈದಿನತ್ತ ಅವು ಏರಿಯ ಅರ್ನ ಬಾಲೆ ಬಂದು ಪನ್ನೊಂದುಲ್ಲೇರು ಅವು ಅರ್ಣನೆ ಬಾಲೆಯ
ರಾಜು ಅನ್ನ ಬಾಲೆ ಲಕ್ಕಾಗಂತ ನಂಗೆ ಗಂತು ಕೊಡ್ತೀನಿ ನನ್ನೇ ಬಾಲ ಈಜಿ ಅವು ಎರ್ನನ ಬಾಲ ಅದು ಪಡು ಅವು ಎಂಕ್ ಬೋಡು ಆಗ ಕೊರ್ಲಕ್ಕ ಎನ್ನ ಬಾಲ ಕೊರ್ಲಕ್ಕ ಆಗ ಇನ್ನ ಈರಣ್ಣಲ ಬಂದೆ ಅವು ನಮ್ಮ ಬಾಲೆ ಹೆಂಗ್ ಗೊತ್ತಿದ್ದ ಅವು ಎಂಕ್ ಬೋಡು ಆಗ ಕೊರ್ಲಕ್ಕ ಆಗ ಕೊರ್ಲಕ್ಕ ಆಗ ಕೊರ್ಲಲ್ಲ ಎನ್ನ ಬಾಲೆ ಇರ ಕೈ ಮುಗಿದು ಕೇರದಲ್ಲ ಆ ಬಾಲೆ ಬತ್ತಿನ ರೊಟ್ಟು ದಿನ ತಿಂಚಿ यार मस्त खुशी टुल्ले अब वाले ने को कर लेगा टेबल दुआरले ये ना कार मत लेगा ये के बेटे बाल आवर एक लायाओ अगर ये घर में क्वेश्चन ही दे रखा ಹೆಂಗನ ಜೋಗುಲ ಆಪುಜಿ ದಯಮಲ್ತು ಬಾಲನು ಕೊರ್ಲೆ ಅಕ್ಕ ಯಾನೊಂಚಿ ಪೊಣ್ಣಾದ ಇರ್ನ ಬಂಗ ಅರ್ಥ ಆಪುಂಡು ಅಂಡ ಈ ಬಾಲಿನ ಅಡಿದೆ ಕೊರ್ಪ ಕೊರ್ಲೆಕ್ಕ ಅಂಡ ಎನ್ನ ಕರ್ಲಿದ ಬಳ್ಳಿ ಅಕ್ಕ ಯಾನಿರ ಗೆಂಚ ಕೊರ್ಪಿನಿ ಉನ್ನಿ ಅನ್ನ ಬಾಲ ಎಂಕ್ ಬೋಡು ಯಾನಿರಗ್ಲ ಕೊರ್ಪುಜಿ ಉನ್ನಿ ಅನ್ನ ಬಾಲ ಅನ್ನ ಬಾಲ ಅಕ್ಕ ಇದೆ ಬಾಲನ ಬಾದದು ಮೊದಲೇ ಈ ರಡಲೆ ಬಾಲೆ ಯಾಕ ಬಾಲೆ ಬೋಡು ಯಾಕ ಬಾಲೆ ಬೋಡು ಯಾಕ ಬಾಲೆ ಬೋಡು ಬಾಲೆ ಬೋಡಿಗೆ ಯಾಕ ಬೋಡು ಯಾಕ ಬೋಡು ಅಮ್ಮ ಬಾಲೆ என்ன பால என்ன பால என்ன பால புல்ತಂದುಂಡು என்ன பால புಲ್ತಂದುಂಡು என்ன பால ಯಾನ್ ಸಮಾಧಾನ ಮಲ್ತ್ ಬರ್ಪೆ ಯಾನ್ ಸಮಾಧಾನ ಮಲ್ಪೆ ಯಾನ್ ಸಮಾಧಾನ ಅಲ್ಪ ಎಂಕ್ಲಿಗೆ ಏನಂತ ಬಾಲೆ ಬಲ್ಪನ ಯಾನ್ ಸಮಾಧಾನ ಅಲ್ಪ ಯಾನ್ ಸಮಾಧಾನ ಮಲ್ತ್ ಬರ್ಪೆ ಅತ್ತಿ ನೀ ಕುಲ್ಲಿಯಾ ಏ ನನಗೆ ಜೋಕುಳ ಆಪರೇಷನ್ ಗೊತ್ತುನ್ನತ ನನ್ನ ಎಂಕಿ ಬಾಲ ನಿಕ್ಕಿಯಾನ್ ಬಾಲ ಬಾಲ ಐಕೆ ಬಂತೀನಿ ಅಪ್ಪೆನೆ ಸುರುತ್ತ ದೇವಿರಂದು ಕಡೀರ್ದ ದೇವಿರದೆ ಬಂಡ ಬಾಲ್ಯದ ಬಗೆಟ್ ಉಪ್ಪುನಂಚಿತ್ತಿನ ಅಪ್ಪೆನ ಮೋಕೆಗೆ ಬಿಲೆ ಕಟ್ಟರೆ ಸಾಧ್ಯನೇಜಿ ಬಾಲೆಗೆ ಬೋಡದ ಅಪ್ಪೆ ಒದ್ದಾಡ್ನ ತುಲ್ಲರ್ನೆನ್ ತೂರ್ಲೆ ಎರೆಗ್ಲ ಸಾಧ್ಯಜಿ ಅಂಚಿತ್ರ ಒಂಜಿ ಪುರ್ಲುದ ಒಂಜಿ ಅಭಿನವನ್ ಕೊರಿಯರು ಎಡ್ಡೆ ಕಥೆನ ಕೊರಿಯರು ಖುಷಿ ಆತನಂದನ ಕೈಟ್ ನಮ್ಮ ಉತ್ತರ ಕೊರೋಲಿ ತೀರ್ಪುಗೆನವೆ ವಿಜಯ ನಡೆದು ಸುರು ಮಲ್ಪೆ ನಮಸ್ತೆ ಜ್ಞಾನೇಶ್ ಈರು ಸ್ಕ್ರಿಪ್ಟೆಡ್ ವರ್ಕ್ ಮಲ್ತಿದ್ದಾರೆ ಈ ಸಲ ಹಾಂ ಮಲ್ತಿದ್ದಾರದೆ ಇಂಕೊಂಚೂರು ಟೈಮ್ ಇತ್ತು ಜಂಚಾದೊಂಚೂರು ಈರು ಭಂಗ ವೈದ್ಯರು ಈ ಸಲ ದಾಲ ಗೊತ್ತಾಪುನ ನಮ್ಮ ದುಂಬುದ ಪುರ ಎಂಚೆಂಚಿನ ಕೊಡ್ತಾರೆ ಪುರ ಹಾಂ ಅಡೆಡ್ಡೆ ಸ್ಕ್ರಿಪ್ಟ್ ಕೊಡ್ತಾರೆ ನಿಕೋಲ್ ಆ ಸೈಕಲ್ ಅಂದ್ ಬ್ಯಾಲೆನ್ಸ್ದ ಪುರ ಬಲ್ಲದ ಮಿತ್ತು ನಡಪುನ ಪುರ ಒಂದು ಜೋಕುಲ್ ಮಲ್ತೀನಿ ಅತ್ತೆ ದುಂಬು ಫಸ್ಟ್ ಸೀಸನ್ ಅತ್ತೆ ಅಂದ ಅವು ಬಣ್ಣ ಅಲ್ಲಿ ಕಿಂಜಾಲ ಅವು ಮಡಿಕೆದಾಯ್ತು ಕಿಂಜ ರೋಲ್ ಮಲ್ದಿನ ಅಲ್ಕಿ ಹಾಂ ಈರು ಇನ್ವಾಲ್ವ್ ಆವಡೆ ಜ್ಞಾನೇಶ್ ಈಗ ನಿಖಲ್ನ ಟೀಮ್ ಬಂದಾಗ ಈರ್ನ ಇನ್ವಾಲ್ವ್ಮೆಂಟ್ ಬೋಡೆ ಹಾಂ ಖಂಡಿತ ಸರ್ ಹಾಂ ಈರು ಬೋಡೆ ಈರು ಎಂಚೆಂಚಿನ ಪೂರ ಸ್ಕ್ರಿಪ್ಟ್ ಕೊಡ್ತಾರೆ ಬಟ್ ಅವೇನು ಎಂಕಲು ಎನ್ನದು ಪುನಾಗ ಒಂದು ಐಕ್ ಭಾವನಾ ಕಲಾವಿದರಿಗೆ ಒಂದು ಅಪ್ಪಜಿ ಆ್ಯಕ್ಟಿಂಗ್ ಮಲ್ದೇರು ಮಸ್ತ್ ಹೋರಾಟ ಮಲ್ದೇರು ಆರಂಭ ಒಂಜಿ ಇದು ಐಕ್ ಎಂಡ್ ಒಂಜಿ ಲಿಂಕ್ ಕೊಡ್ತೇರು ಪೂರ ನಡು ಟು ಟ್ರೀಟ್ಮೆಂಟ್ ಬೀಕ್ ಒಂಚೂರು ಕಡಿಮೆ ಬಟ್ ನೆಕ್ಸ್ಟ್ ಈರು ಇನ್ವಾಲ್ವ್ ಆವಡೆ ಖಂಡಿತ ಸರ್ ದಯಮಾಡ ಈರು ಎಂಚೆಂಚಿನ ಕೊಡ್ತಾರೆ ಇರೆಗೆ ಆಪುಂಡ ಜಯಾನ್ ಪಣ್ಣ ಆಪುಂಡ ಇರೆಗೆ
ಅಂಚಾಯರ ಬಲ್ಲಿ ಮಲ್ಪಲ್ಲಿ ಬೊಕ್ಕ ನಿಕುಲ್ ಪೂರ ಸೇರಿದಾರೆ ರೋಲ್ಗೆ ಪಾಡೋಡುಲ್ಲ ಈಜಿನ ಆರು ಇಂಟ್ರೆಸ್ಟ್ ತೊಂಜಿರ್ತೋ ಜೋಡು ಸರ್ ಅಂಕಲ್ ಬಂತ ಆರಿತ್ತನ ಮಾತ್ರ ಆರು ಮಲ್ಪ ಇರ್ತು ಜೋಡು ಅಂಚದನ ಒಂಜಿ ಉಂಡಾಡ ಸ್ವಾರ್ಥ ಆರಡ ಅದಕ್ಕೆ ಆರೆಲ್ಲ ಉಲ ಇನ್ನೂ ಅಲ್ಲಿ ಮಲ್ತು ಮಲ್ಪಡ ಅಪ್ಪಾಗ ಸ್ಕ್ರಿಪ್ಟ್ ಗಟ್ಟಿ ಉಪ್ಪುಂಡು ಆರು ಅಪ್ಪೆ ಪಾಡ್ದಿನಾರು ಪೂರ ಎಡ್ಡ ಆ್ಯಕ್ಟ್ ಮಲ್ದೇರು ಪೂರೆಲ್ಲ ಹೋರಾಟ ಮಲ್ದೇರು ಮಸ್ತ್ ಹೋರಾಟ ಮಲ್ದೇರು ಆ್ಯಂಡ್ ಹೋರಾಟ ಮಲ್ಪನಾಕಲು ಪೋನಾಗ ಸ್ಕ್ರಿಪ್ಟ್ಲ ಎಡ್ಡೆ ಕೊರೋಡು ತೂಲೆ ನೆಕ್ಸ್ಟ್ ಟ್ರೈ ಮಲ್ಪಲೆ ಖಂಡಿತ ಸರ್ ಡಾಕ್ಟ್ರೆ ಜ್ಞಾನೇಶ್ ಇತ್ತೈತೆ ಪೆಟ್ಟು ತಪ್ಪ ಅವನು ಕೇಂಡೆ అని కేండే పండిరు ఇల్లొక్కేలుండు పండిరు 10 ಬಂಗಾರದ ಬೇಲೆ ಮಸ್ತ್ ಬತ್ತುಂಡು ಬಂಗಾರ ರೇಟ್ ಪೂರ ಡೌನ್ ಅಂಡತೆ ಜಾಸ್ತಿ ಬತ್ತುಂಡು ಬೇಲೆ ಮಸ್ತ್ ಉಂಡು ವಿಷಯ ಲಾಯ್ಕೊಂಡು ಎಡ್ಡೆ ವಿಷಯ ಬಟ್ ಇದು ಪ್ರೆಸೆಂಟ್ ಮಲ್ತಿನ ರೀತಿ ಒಂದೆಡ್ಡಲ್ಲ ನಾವು ಜ್ಞಾನೇಶ್ ಆಚಾರ್ಯರು ಬೋಡಿತ್ತನವ್ರು ಅಲ್ಲಿ ಜ್ಞಾನ ಕಮ್ಮಿ ಅಂಡು ಆ್ಯಕ್ಟಿಂಗ್ ಲೈಕ್ ಮಲ್ದಾರೆ ಮತ್ತೆಲ್ಲ ಅವೇ ಸಬ್ಜೆಕ್ಟನ್ನು ಪೊರ್ಲು ಮಲ್ಪರ ಹಾಕೊಂಡು ಅವು ಈರೊಂಚೂರು ಇನ್ವಾಲ್ವ್ಮೆಂಟ್ ಇತ್ತದುಂಡ ಅವು ಒಂಜಿ ಆ ಬೇನೆನು ಆತು ಶೌಟಿಂಗ್ ಆತು ಬೊಬ್ಬೆ ಪಾಡ್ತು ತೋಚ್ಪಾಡು ನೆಚ್ಚಿ ಅವು ಈರೇ ಗೊತ್ತುಂಡವು ಎಂಚ ಇನ್ನೊಂದು ಮಲ್ಪೋಡು ಆ ಬೇನಿನ ಎಂಚ ತೋಚ್ಪಾಡು ಬೊಬ್ಬೆ ಇಜ್ಜಂದೆ ಸೈಲೆಂಟ್ ಆದ ಮೌನೊಡೆ ಅಪ್ಪೆನ ಬೇನೆನು ಅಮ್ಮೆರ್ನ ಬೊಕ್ಕ ದೋಸ್ತಿನ ತ್ಯಾಗೋನು నేను మాతావు నిజవాದ పొర్లుದ ವಿಷಯ పొర్లు సబ్జెక్ట్ అవు బట్ మస్తు బొబ్బೆ అండ్ ಶೌಟಿಂಗ್ ಜಾಸ್ತಿ ಅಂಡ್ ಮ್ಯೂಸಿಕ್ ಪೂರ ಬಾಕಿದ ಪೂರ ಕಲಾವಿದರು ಕೇಂದ್ರಜ್ಜಿ ಪೂರ ಹುಷಾ ಎಡ್ಡೇರು ಇನ್ಸ್ಪೆಕ್ಟರ್ ಅವಾರ್ಡ್ ಒರಿಜಿನಲ್ ಲೈಕ್ ಅವ್ರನ್ನ ಇನ್ವಾಲ್ವ್ಮೆಂಟಲ್ಲಿ ಹಾಕಿತ್ತನು ಫ್ರೆಂಡ್ನ ಇನ್ವಾಲ್ವ್ಮೆಂಟಲ್ಲಿ ಹಾಕಿತ್ತನು ಬಟ್ ಅವು ಅವ್ರ ಅಮ್ಮ ಎತ್ತು ಶೋಕ್ ಮಲ್ದೇರು ಅರಡೆ ಎಂಚಿನಲ್ಲ ಮಲ್ಪವಲ್ಲಿ ಅಂಚಿನ ಒಂಜಿ ತಾಕತ್ತಿತ್ತಿನ ಅಪ್ಪೆಯರು ಅವೇ ಜ್ಞಾನೇಶು ಅಂಚಿರು ಇನ್ವಾಲ್ವ್ ಆತಂಡ ಅವು ಎಲ್ಲಿ ಆತು ಅಂತೆ ಟೈಮಿಂಗ್ ಆತೆ ಬೈದು ಬಟ್ ಅವಲ ಜಾಸ್ತಿ ನಂಗೆ ಅಭಿನಯ ತುಯರ ತೆಗೆದು ಅಂದು ದಾದಾಂಡ್ ಬಂಡ ಬೊಬ್ಬೆ ಜಾಸ್ತಿ ಹಣ್ಣು ಜ್ಞಾನೇಶ್ ಆತ ಬುಡ್ಸಿತ್ತು ಅವಳು ಅಂದರೆ ಬಾಕಿದ ಓವರಾಲ್ ನಿಖಲ್ನ ಪೂರ ಕಲಾವಿದರು ಪೂರ ಎಡ್ಡೆ ಮಲ್ದೇರು ಜೋಕ್ಲು ಪೂರ ಏತು ಶೋಕ್ ಮಲ್ದೇರು ಕೊಂಡಾಟ ಮಲ್ದೇರು ಪ್ರಬುದ್ಧ ಅಭಿನಯ ಕೊಡ್ತಾರೆ ನೆಕ್ಸ್ಟ್ ಕೂಡಲ ಒಂಚೂರು ಸ್ಟ್ರಾಂಗ್ ಮಲ್ಪಲೆ ಇರ್ನ ಬಂಡಿ ಗುಡ್ಲಿ ಕಲಾನ ಉಡುಪಿ ಭಾವನ ಬಂದಾಗ ಎಂಕ್ಲೆಗೆ ಕಲಾಶಿಲ್ಪನ ಬಂದಾಗ ಎಂಕ್ಲು ಒಂಚೂರು ಎಂಕ್ಲೆಗೆ ತೂಪ ಮೇರ್ನ ಸೆಟ್ಟಿಂಗ್ ಉಂಡು ಪಕ್ಕ ಲೈಟ್ಸ್ ಇಂಚಿನ ಮಾತ ಮಲ್ದಾರಿ ದುಂಬು ಆ ಲೈಟ್ಸ್ ಇಟ್ಟು ದಾದ ಮಾತ ಗೊಬ್ಬು ಗೊಬ್ಬದಾರು ಬಂಡೆ ದರ್ತದಾರು ಇಂಜಿನ ಮಲ್ದಾರು ಎಂಚಿನ ಕಲ್ಲು ಕೆತ್ತನೆಗಂತದವ್ರು ದೊರ್ತದಾರು ಟ್ರಾನ್ಸ್ಫಾರ್ಮರ್ ಬ್ಲಾಸ್ಟ್ ಮಲ್ದಾರ 5 ಮಿತ್ತು ದಾದ ನೋಡಿ ಅಂತ ಅವು ಸುಲಭ ನೈಟ್ ಕರೆಂಟ್ ಎತ್ತುಂಡು ಜ್ಞಾನೇಶ್ ಖಂಡಿತ ಸರ್ ಮಲ್ಪ ಅವೇ ಖಂಡಿತ ಸ್ಟ್ರಾಂಗ್ ಎಲ್ಲಂಜಿ ಖುಷಿ ಅವಡೆ ಮಲ್ಪ ಗುಡ್ ಲಕ್ ಆಲ್ ದ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಸೊಲ್ಮೇಲೆ ನಂಗೆ ಮರಿಗಲ್ಡ್ ಸಹಕಾರ ಕೊರೋದು ಬರೋ ಚಿತ್ರ ಸೈಕಲ್ ಬ್ರ್ಯಾಂಡ್ ಅಗರಬತ್ತಿ ಅಂಚನೆ ಸದ್ಗುರು ಅಂಚನೆ ರೀಚ್ ರೂಟ್ ಹೇರ್ ಆಯಿಲ್ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ರಿ ಅಂಚನೆ BA ಪ್ಲೈವುಡ್ VK ಫರ್ನಿಚರ್ಸ್ ಅಂಚನೆ VK ಡೆವಲಪರ್ಸ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಮಲ್ತ ದಕಲಿಕಲು ಸೊಲ್ಮೇಲೆ ಬಂದ ಅಭಿನಮಲ್ದಿನ ಕಲಾವಿದರಿಗಳ ತೀರ್ಪುಗಾರರೆಲ್ಲ ಒಟ್ಟಿಗೆ ಸೊಲ್ಮೇಲೆ ಸಂದಾದು ಪಿರಾವುಡು ಎದುರುಡು ಸಹಕಾರ ಮಲ್ತೋದು ಚಿತ್ರ ಮಾತೆರೆಗಳು ಒಂಜೆ ಪಾತ್ರೆಡು ಒಂದನೇನು ಪನ್ನೊಂದು ನಿನಿತೆ ಹೇಗಿಡ್ದಾಗಪ್ಪ ಅಗಪ್ಪನ ದುಂಬು ಕೂಡ ಸಂಗತಿ ಪನ್ನೋಡು ಇನಾಮು ಏರ್ಗೆಂದವರು ಗೊತ್ತು ಜೋ ತೀರ್ಪುಗಾರರು ಬಿಡ್ತೀನಿ ಪ್ರತಿ ಕೂಟ ದಾಖಲೆಗಳ 10,000 ರೂಪಾಯಿ ನಮ್ಮ ಕೊರೊಂದಲ್ಲ ಅನ್ಬೋದು ನಮ್ಮ ತೀರ್ಪುಗಾರರ ದೆತನೋಡು ಬಂದೆ ಅಂಕೇನೊಂದಲೆ ಅಂಚನೆ ತೂಯಿನ ಮಾತೆರೆಗಳ ಒಂಜೆ ಪಾತ್ರೆಡು ಸೊಲ್ಮೇಲೆ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಲೇಸಿಗೆ ಬಲದಿಂಜಾದಿರು ನಿಪಾನ್ ಪೇಂಟ್ಸ್ ರೋಹನ್ ಕಾರ್ಪೊರೇಷನ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಲೇಸಿಗೆ ಮರ್ಗಿಲ್ದ ಸಾಕಾರ